ఏది బ్యూటీ కాన్షియస్ అర్న ప్యాంట్ మಣ್ಣ పునంది ಏನನ್ ಮೂಲ್ ನೆತ್ತ ಮಿತ್ತು ಮಿತ್ತು ಓನ್ ಲೇರಿ ಒಂಜೆ ಆ ಫಸ್ಟ್ ದ ಸೆಕೆಂಡ್ ದ ಥರ್ಡ್ ದ ಮೂರನೇ ದ ಥರ್ಡ್ ದ ಬಕ ಮೂರನೇ ದ ಫೋರ್ತ್ ದ ನೋತಾ ಫೋರ್ತ್ ದ ಫಿಫ್ತ್ ದ ಸಿಕ್ಸ್ತ್ ದ ಸೆವೆಂತ್ ದ ಬಂತು ಜವಾನರೆ ಮದಿಮಾದಿ ಇನ್ನು ಪೂರ ಮನ್ಪೊಡ್ಚಿ ಎಲ್ಲ ಮನ್ಪೊಡ್ಚಿ ಅದೇಗಿ ಫುಟ್ಬಾಲ್ ಸೀದಲ್ ದೆಕ್ಕೆ ಈಸ್ಲೆ ಚೂಚು ತೀರ್ತಡು ಚೂರಿ ಅಂಚ ಈಸ್ಲೆ ತೀರ್ತು ಹೆಂಗ್ ಗೊತ್ತನ ಮಾರ ನಮ್ಮಿನ ಪತ್ತ ಹಿಂಗೆ ಕರ್ಬೋದು ನೋಡಿ ಅಂಚ ಬಲ್ ತಿನ್ಬಿಡ್ತೀರು ಅವು ಅಂಚ ಬರೋ